ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಬುಧವಾರ ಮಲ್ಲ ಗುಡುಗು ಕೇಂಡ ಇತ್ತೆ ಬರ್ಸ ಬರೋಂದುಂಡು ಲೈಟಾದ ನಿಕಲೆಗ್ ಶಬ್ದಕ್ಕೇನು ಬೊಕ ಮಿಂಚ್ ಹಾಕೊಂದುಂಡು ಬೊಕ ಗಾಳಿ ಉಂಡು ಎಡ್ಡೆ ಗಾಳಿ ಬೀಜೊಂದುಂಡು ಅಂಚೆ ಆನೆ ಪಿದೈ ಬತ್ತದು ಒಂಚೂರು ಈ ವೆದರ್ನ ಎಂಜಾಯ್ ಮಲ್ಪುಗ ಅಂತ ಪಿದೈ ಬತ್ತೆ ನಾತಿಗೆ ಆನುಲ್ಲ ಅಂಚೆನೆ ವೀಡಿಯೋಲ ಮಲ್ತೊಂದುಲ್ಲೆ ನೈಸ್ ವೆದರ್. ಶೆಕೆ ಶೆಕೇಟಿತ್ತ ಒಂಜಿ ಬರ್ಸ ಬನ್ನಾಗ ಹಬ್ಬ ತಂಪಂಡ್ ಫೀಲ್ ಆಪುಂಡು. ಸೊ ಇತ್ತೆ ಬರ್ಸ ಬರೋಂದುಂಡು. ಟೈಮ್ ಏತ್ ಗೊತ್ತುಂಡೈತೆ 9:42 ಟೈಮ್. ಖುಷಿ ಪಟಾಕಿಗೆ ಎಂಚ ಪೋಡಿಯುಂಡ ಅಂಚೆನೆ ಗುಡುಗುದ ಶಬ್ದಗ್ಲ ಪೋಡಿಯುಂಡು. ಮೂಲೆ ಆತನು ಮೂಲೆ ಗುಂಪು ಆತಂಡು ಅವು ಇತ್ತೆ ಮರಿಯಲ ಖುಷಿ ಏಪಲ್ ಅಂಚೆನೆ ದೀಪಾವಳಿಗೂ ಮರಿಯಲಗೂ ಪೂರ ಇಂಚೆನೆ ಮೂಲೆ ಇಟ್ಬೋದು ಕುಲ್ಲುನು ಅವು ಮಿಂಚು ಹಾಕೊಂಡು ಬೊಕ ಶಬ್ದ ಬರ್ಪುಂಡತೆ ಎಗ್ ಪೋಡಿಗೆ ಹಾಕೊಂಡು. ಜೋರಾನ್ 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 ಬರ್ಸ ಜೋರಾನ್ ಅಮ್ಮ ಲೈಟ್ನಿಂಗ್ ಆಗ್ತಿಲ್ಲ. ಏನು ಲೈಟ್ನಿಂಗ್ ಅಲ್ಕೊಂಡು ನೀರು ಮುಳ್ಕೊಳ್ಳೋದು ಕುಂತು ಬಾಲೆ ಬರ್ಸದ ಶಬ್ದಕ್ಕೆ ಏನು ಉಜ್ಜಿ ಮಾತ್ರ ಕ್ಯಾಮರಾ ತೋಜುಜಿ ಸರಿ ಲೈಟ್ ಅಲ್ಕೋತೋದು ಅಂದು ಲೈಟ್ನಿಂಗ್ ಓ ಮೈ ಗಾಡ್ ಇದು ಎಂತ ಶಬ್ದವಯ್ಯ, ನನಗೆ ಭಯ ಆಗ್ತಾ ಉಂಟು. ಕರೆಂಟ್ ಕೂಡ ಹೋಯ್ತು. ಯಪ್ಪ ಅಲ್ಪ ರೋಡ್ ತೋಜು ಲೈಟ್ ಅದು ಕಾರ್ ಪೋನಾಗ ಜೋರು ಬಲ ಬಾಲ ಉಲ್ಲ ಹಿಂಗೆ ಸತ್ಯ ನಾಯ್ಡ್ದ ಚೆಂಕ್ ಬುಡ್ಕೊಂಡು ಶಬ್ದದಲ್ಲ ಮಿಂಚದಲ್ಲ ಕತ್ತರಿ ಆರುಳ್ಳೆ దాన మల్పుండియర్ అంచండ స్ట్రీట్ బాక్స్ ఏం చెప్పువా పాప ఐకులు ఓల్డ్ ఎంగుడుకులు దన దాదన ఐకులు స్ట్రాంగ్ ఎప్ప ಐಕಲ್ ಶೆಡ್ ದಾಟಿದ್ದು ಕುರುಕುಲು ತಿರವರ್ಪುಣಿತ್ತೆ ಶಬ್ದ ಮಿಂಚ ಐಕುಡ್ಲೆ ಒಂಚಿ ಢಮ್ ನಮ್ಮ ಚೇರ್ ದಾಡೀಟ್ ನನ್ನ ನಮ್ಮ ಮೂಲೆ కోడికి ఆపండి ఒక్కటాల ಗುಡ್ ಮಾರ್ನಿಂಗ್ ಒಂದಿತ್ತು ನೆಕ್ಸ್ಟ್ ಡೇ ಕಿಚನ್ಗೆ ಇದೆ ಕಾಣೆ ಬ್ರೇಕ್ಫಾಸ್ಟ್ ಅದೈತಿ ನಾನು ಫಸ್ಟ್ ಬಂದ್ಬಿಟ್ಟು ಚಪಾತಿ ಬೊಕ್ಕ ಬಾಜಿ ಅವಾಯ್ ಬೊಕ್ಕ ಐತೆ ಕಿಚನ್ ಇರೋ ಒಂದು ಜಾತಿ ಫ್ರೂಟ್ಸ್ ಬೈದಿದ್ದು ವಾಟರ್ ಮೆಲನ್ ಕೋಡೆ ಬನ್ನಾಗ ಮೇರ್ಕನತಿದ್ದು ವಾಟರ್ ಮೆಲನ್ ಆ್ಯಪಲ್ ಆರೆಂಜ್ ಬೊಕ್ಕ ಕೋಡೆ ಲಾಸ್ಟ್ ಬ್ಲಾಗ್ ತೋಚ್ ಪೈನ ವಾಟರ್ ಮೆಲನ್ ಕಟ್ಟಾದು ಫ್ರಿಡ್ಜ್ ಉಂಡು ಐಟ್ ಅರ್ಧ ವಾಟರ್ ಮೆಲನ್ ಫುಲ್ ಫಿನಿಶ್ ಆತನು ಕೋಡೆನೇ ತಿಂತ ನಾನು ಒಂತೆ ಉಂಡು ಕೋಡೆ ರಾತ್ರಿ ಒಂಜಿ ವಾಟರ್ ಮೆಲನ್ ಬರ್ತನು ಬೊಕ್ಕ ಆರೆಂಜ್ ಮ್ಯಾಂಗೋ ಆ್ಯಪಲ್ ಬಂಡೆನ ಹೆಚ್ಚಿ ಆ್ಯಪಲ್ ಇದು ಫ್ರೂಟ್ಸ್ ಬೈದು ನಾವು ಎಂಪಿನ ಮಾತದ್ದು ಎತ್ತದಿಯೋಡು ಬೊಕ್ಕ ಒಂದು ಮುಂಚೆ ಬೈದೇನು ಊರ್ದ ಕಜಪುಟ್ ಪಾಡಿರತ್ತೆ ಉದ್ದ ಮುಂಚೆ ಚಿಕ್ಕಮಂಗ್ಳೂರು ಕನದಿನ ಮುಂಚೆ ನನ್ನಲ್ಲ ಉಂಟು ಐಟ್ ಕಜಪು ಮಂತನ ದಾದೆ ಗೊತ್ತಿನ ಅಂಚೆ ನಾಲ್ ಮುಂಚೆ ಪಾಡಿ ಕೂಡಲೇ ಅವು ಖಾರ ಜಾಸ್ತಿ ಹಾಕೊಂಡು ಕಲರ್ ಬರ್ಪುನ ಐಟೆ ಕಜಪು ಉಪನ ಇಲ್ಲದಕ್ಕಲೆಗವು ಐತ ಫ್ಲೇವರ್ ಆತ ಇಷ್ಟ ಆಪುಜಿ ಊರ್ದನೆ ಅವೇ ಮುಂಚಿನ ಕಜಪು ಮಂತುಂಡ ಇಷ್ಟ ಆಪುನ ಅಂಚೆ ಫೈನಲಿ ಬೈದು ಅವು ಅವು ಚಿಕ್ಕಮಂಗ್ಳೂರು ಕನದಿನ ಮುಂಚೆ ನನ್ನಲ್ಲ ಜಾಸ್ತಿಯೇ ಉಂಡು ಅವೇನು ಇಂಚ ಪಾಡಲಿ ನಮ್ಮ ಒಗ್ಗರಣೆಗೆ ಕೊಲ್ತುದು ಅಂಚ ಯೂಸ್ ಮಲ್ಪೊಲಿ ಅಂಚ ಮುಖ ಏನೊಂದಿತ್ತೆ ಕಾಡೆ ಲಕ್ಕದ ರಾತ್ರಿ ಬರ್ಪುನ ಬರ್ಸ ಪಗೆಲಿಡಿತ್ತು ನಾ ಏತು ಶೋಕತ್ತಾಗ ಪಗೆಲಿಡ್ ಬರ್ಸ ಬರೋದು ಕೊಡು ಕೆಲಸ ಮಲ್ಪರೆಲ್ಲ ಎನರ್ಜಿ ಇಪ್ಪುನು ಮನಸ್ಸು ಫುಲ್ ಖುಷಿ ಖುಷಿ ಅದು ಉಲ್ಲಾಸ ಉಡುಪುನು
ಕಂಡಿದ್ದೆತ್ತಿದ್ದು ಅಟಿಲ್ ಮಲ್ಪನಾಗ ಫೀಲ್ ಆಯ್ಪುಚ್ಚಿ ಪಿದಾಯ್ಡು ದದಪಂಡ ಅಟಿಲ್ ಮಲ್ತೊಂದುಲ್ಲ ನಮಗೆ ಸ್ಟ್ರೈನ್ ಆವೊಂದು ಬೋರ್ ಆವೊಂದು ನಂಚೆ ನಾಲ ಫೀಲ್ ಆಪುಚ್ಚಿ ಕಂಡಿದ್ದೆತ್ತಿನ ಬರ್ಸೋದು ಓದಿ ತಂಪಾಯಿನ ಗಾಳಿ ಬರೋದು ಕೆಲಸ ಮನ್ಪರೆಲ್ಲ ಖುಷಿ ಆಪುನು ಕೆಲಸಲ ಒಂಜಿ ಥರ ಖುಷಿ ಆಪುನು ಮನಸ್ಸಿಗೆ ಅಂಚ ರಾತ್ರಿದ ಬರ್ಸ ಪಗೆಲ್ಟಿತ್ತು ದೊಡ್ಡ ಒಂದು ಫೀಲ್ ಆಪುನು ಇನಿ ಕೂಡ ರಾತ್ರಿ ಬರ್ಸ ಬತ್ತಿನಕ್ಕಿನಿ ಒಂಚೂರು ಓಕೆ ಬಟ್ ಇತ್ತೆ ಸ್ಟ್ರಾಂಗ್ ದಮ್ಮುಂಡು ಪಂಡ ಈ ಜನ ಕಾಣೆನೆ ಫುಲ್ ಬೆಗ್ಗರ್ ಹರಿಯೊಂದು ಪುನ್ ಮೂರು ಎಡ್ಚಕ್ಕೆ ಅವೊಂದುಂಡು ಆ್ಯಕ್ಚುಲಿ ಕಿಚನ್ ಏತು ಪಂಡಲ ಬೆಚ್ಚಾಲ್ತಿ ಅಂಚ ಇತ್ತೆ ದೊಂಬು ಸ್ಟ್ರಾಂಗ್ ಅದು ಅಂಚ ಇನ್ನೊಂದು ಇತ್ತೆ ಶಾಪ್ ಪಗೆಲಿಡು ಬೈದಿಲ್ಲ ಪಂಡ ರಾತ್ರಿ ನಮ್ಮ ಜಿಪ್ ಬರ್ಸ ನಮ್ಮ ಜಾಸ್ತಿ ಕೊಡ್ತಿತ್ತು ಎಂಜಾಯ್ ಮಲ್ಪರೆಗೆ ಆಪುಜಿ ಪಗೆಲ್ಡಾಂಡ ಬರ್ಸತ್ತು ಓನ್ ಕೆಲಸ ಮಾಡ್ಕೊಂಡು ಖುಷಿ ಹಾಕೊಂಡು ಹೆಂಗೆ ಕಂಚ ಹಾಕೊಂಡು ಬೊಕ್ಕ ಗೊತ್ತುಚ್ಚಿ ಕಲೆಗೆ ಎಂಚ ಅಂತ ಬೊಕ್ಕ ಮರಿಯಲ್ಲ ಉನ್ನತೆ ಏಪೆಲ್ಲ ರಾತ್ರಿ ಎದ್ದು ಸ್ಟಾರ್ಟ್ ಆಪುನು ಈಗ ಅಬ್ಸರ್ವ್ ಮಲ್ತಿದ್ದಾರೆ ನೀತು ವರ್ಷದಿಂದ ಅಬ್ಸರ್ವ್ ಮಲ್ತೊಂದು ಬೈದೆ ಪಂಡ ಫಸ್ಟ್ ಬರ್ಸವ್ ರಾತ್ರಿಗೆ ಬರ್ಪುನು ರಾತ್ರಿ ಅದು ಬುಕ್ಕ ಪಗೆಲಿಡು ಬತ್ತುದು ಉಂತುನು ನೀತು ವರ್ಷದಿಂದ ಅಬ್ಸರ್ವ್ ಮಲ್ತಿದ್ದೆ ಸತ್ಯಲ್ಲ ಫಸ್ಟ್ ವರ್ಷ ಏಪೆಲ್ಲ ರಾತ್ರಿಗೆ ಬರ್ಪುನು ನಿಕುಲ ಬೋಡೋಣ ನಾನು ಒಂಚೂರು 2-3 ವರ್ಷ ಅಬ್ಸರ್ವ್ ಮಾಡ್ತಿ ತೂಲೆ ಅಥವಾ ಮೂಲ ಖಾಲಿ ನಮ್ಮಲ್ಪ ಖಾಲಿ ಅಂಚ ರಾತ್ರಿಗೆ ಫಸ್ಟ್ ಬರ್ಪುನು ಹಿಂಗೆ ಗೊತ್ತುಚಿ ಬಟ್ ಈತು ವರ್ಷದಿಂಚಿಲ್ಲ ತೂತೆ ರಾತ್ರಿಗೆ ಫಸ್ಟ್ ವರ್ಷ ಅಂಚ ವರ್ಷದ ಸುರುತ ವರ್ಷ ಎಡ್ಡೆ ವರ್ಷನೇ ವರ್ಷದ ವರ್ಷ ಬಟ್ ತೆಡಿಲು ಮಿಂಚು ಮಾತ್ರ ಸ್ಟ್ರಾಂಗ್ ಅದಿತ್ತು ಆತೆ ಖುಷಿ ತೂಯರತ್ತ ಪೋಡಿದಿ ನಾವು ಅಂಚೆನೆ ಏಪಲ ಪೋಡಿದಿತ್ತು ಅಂಚ ಒಂದು ವರ್ಷದ ಕತೆ ಬೊಕ್ಕ ನಾನು ಆ್ಯಕ್ಚುಲಿ ನ್ಯೂಸ್ ತೂದಿತ್ತೆ ಫೇಸ್ಬುಕ್ ಒಂಚೂರು ಪೇಜ್ ಇಂಚನೆ ರೆಕಮೆಂಡ್ ಆಡು ಆಯಿತು ಇತ್ತು ಮಾರ್ಚ್ 11th 14th ಮುಟ ಬರ್ಸ ಒಂದು ಎಟ್ಟೆ ಅಂದು ಇಚ್ಚೋಳು ಒಂದು ಏನದಿತ್ತೆ ಬಟ್ ಬರ್ಸ ಬೈದಳು ಕರೆಕ್ಟ್ ಅದು 11th ಇಚ್ಚಿ 12th ಬೈದಳು ಇನ್ನು 13th ಮಾರ್ಚ್ 13th ಅಂಚ ಇತ್ತೆ ದಾದ ಪಂಡ ಕಜಪು ದಾದ ಮಲ್ಪುನು ಅವೇ ಯೋಚನೆ ಐಕೆ ಒಂದು ಅರ್ಧ ಗಂಟೆ ಟೈಮ್ ಪೋಪುಣಿ ಅಂತೆ ಭಾಳ ಜನ ದೆಕ್ಕೊಂಡು ಥಿಂಕ್ ಮಲ್ಪೆ ದಾದ ಕಜಪು ಮಲ್ಪುಡೊಂದು ತನ್ನಿ ಶೇಪಲ 9 o'clock ಬೋದರೆಕ್ಕುಲು ರಜೆ ಇತ್ತಿ ನಾನೇ ಬಟ್ ಇನ್ನಿ ಆ ಏತು ಸ್ಲೋ ತಿನ್ನೊಂದುಲ್ಲೆ ಪಂಡ ಬೋರ್ಡೊಂದೇ ಡ್ರಾಮಾ ಮಲ್ತೊಂದು ಇಲ್ಲ ಲಕ್ಕುನೆಲ್ಲ ಲೇಟ್ ಆಯ್ತು ಕಂಪ್ಯೂಟರ್ ಅತ್ತ ನಾನು 2 ಚಾಪ್ಟರ್ಸ್ ಒಂದೊಂದು ಪೊಕ್ಕಡೆ ಬಿಡ್ತೆ ಬಟ್ ಇದ್ದೆ ಓಕೆ ಬೋದರೆಕ್ಕುಲ್ಲೋಡು ಅಂಚನೆ ಕಜಪುಗು ಮಾತ ರೆಡಿ ಮಲ್ಪುಡು ದಾದ ಮಲ್ಪುನ ಚೂರ್ಲ ಐಡಿಯಾ ಇಚ್ಚಿನಿ ಒಕ್ಕ ಮೂಲೊಂದು ಜಾತ್ ಬಾಜನ ಉಂಡು ಮೂಲೊಂದು ಜಾತಿ ಫ್ರೂಟ್ಸ್ ಉಂಡು ವೆಜಿಟೇಬಲ್ಸ್ಲ ಉಂಡು ಆ್ಯಕ್ಚುಲಿ ಅవి ಮಾತ್ರ ಫ್ರಿಡ್ಜ್ ದಿವೋಡು ಫ್ರೂಟ್ಸ್ ಮಾತ್ರ ಡೈನಿಂಗ್ ಟೇಬಲ್ ದಿವೋಡು ಈತ್ ಫ್ರೂಟ್ಸ್ ಏಪ ಖಾಲಿ ಹಾಪುನ ಎಂಕಂತ ಗೊತ್ತುಜಿ ಸೊ ಲೆಟ್ ಸ್ಟಾರ್ಟ್ ಮೈ ಬುಕ್ ಸೆಲ್ ಅತ್ತು ಯಾವ್ದೊಂದು ವಿಷಯ ಪನರುಂಡು ಮುಕ್ಕಳ್ಡ ಎಲ್ಲ ಆಗೊಂಜಿ ಡ್ರಾಯಿಂಗ್ ಎಕ್ಸಾಮ್ಲ ಉಂಡಾವೆ ಕಂಪ್ಯೂಟರ್ ದೊಟ್ಟು ಡ್ಯಾಡಗೊಂಜಿ ಮಸ್ಕ ಹಾಕುದ ಕಲರ್ ಪೆನ್ ಬೋರ್ಡ್ಗೆ ಪೆನ್ ಸ್ಕೆಚ್ ದಾದನ ಉಂಡು ಕಾನ್ಸೆಪ್ಟ್ ಅಕ್ಕಲ್ನ ಮೆಸೇಜ್ ಇಟ್ಟು ಐಕ್ ಆರ್ ಫೋನ್ ಮಂತ್ ರಿಮೈಂಡ್ ಮಲ್ತೆ ಡ್ಯಾಡ ಇಂಕು ಪೆನ್ ಸ್ಕೆಚ್ ಬೋರ್ಡು ಅಂದು ಆರೊಂಜಿ ತತ್ತದ ಗೆಂಡೇರು ಬಾಲೆ ನೀ ಕೆನಡೊಪ್ಪುನ ಪರತಾವ ಪೊಸತೆ ಕೊರ್ಪಾವಡ ಅದು ರೆಡ್ಡಿ ನಮ್ಮ ಡ್ಯಾಡ ಇಂಕ ಪೊಸತೆ ಯಾವ ಡ್ಯಾಡ ಇರಡು ಉಪ್ಪುನ ಕಲರ್ ಪೆನ್ದು ಕೆಲವೊಂಜಿ ಕಲರ್ಸ್ ಉಪ್ಪಂದು ಡ್ಯಾಡ ಅಂದು ಅಲ್ಲ ಏತು ಹಸನ್ಮುಖಿ ನಮಗೆ ಹಸನ್ಮುಖಿ ಅಲ್ಲ ಒಂದೇನು ಪನ್ಪುನು ಹಸನ್ಮುಖ ಅಂದು ಸ್ವಂತ ವಾಕ್ಯ ಅಡಿತ್ತುನತ್ತ ಹಸನ್ಮುಖ ದಿಸ್ ಇಸ್ ಹಸನ್ಮುಖ ಯುನೋ ಭಾರಿ ಖುಷಿ ಮಸ್ಕ ಹಾಕರೆ ಇನ್ನೇನು ತೂತ್ ಕಲ್ಪೋಡು ಮಂಗೆ ಮಂಗೆ ಅಪ್ಪೇರು ಬಾಲೆ ಬೇಗ ಡ್ಯಾಡನ ಯಾನ ಏನ ನೀ ಮಂಗೆ ಮಲ್ಪನ ಆರ್ ಯು ಸೀರಿಯಸ್ ಏನನ್ನು ಅಂದ ಓಕೆ ಅಂದ ಅವೇನು ಗೊತ್ತುಂಡು ಶ್ರಾವ್ಯ ಕೇವಲ ಪನೊಂದಿತ್ತೇರು ಐ ಮಸ್ತು ಮೋಸ ಮಲ್ಪೇರಿ ಗುಬುಲ್ಪುನ ಲೆಕ್ಕ ಪೂರ ಮಂತದ್ದು ಮಂಗೆ ಮಲ್ಪೆ ಅಂದು ಹೆಂಗೆ ಗೊತ್ತುಂಡು ಬಟ್ ಯಾನು ತುಜ್ಪಾವುಚವೆ ಓಕೆನಾ ಮಲ್ಲಜ್ಜಿ ಎನ್ನ ಮಗೆ ಎನ್ನದೆ ಯಾನ್ ಮಂಗೆ ಆತೆ ಎಂದು ಬಟ್ ಯಾನ್ ಮಂಗೆ ಆದು ಪುಜಿ ಯಾನ್ ಮಂಗೆ ಆತೆ ಎಂದು ಎನ್ನು ನ ಲೆಕ್ಕ ಮಲ್ತದ ಯಾನ್ ನಿನ್ನ ಮಂಗೆ ಓಕೆ ಓದುಲೆ ಇನ್ನಿತ ವಿಡಿಯೋಡ್ಲ ಎಂಡಿಂಗ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಕ್ಲೋಸ್ ಮಲ್ಪು ಕ್ಯಾಮರಾ ಮೆಲ್ಲ ಆತಿ ಏರ್ ಕ್ಲೋಸ್ ಮನ್ಪೇರ್ ಬಾಲೆ ಸಾಫ್ಟ್ ಆಗಿ ಪತ್ತೋಡು ಜಸ್ಟ್ ಕ್ಲೋಸ್ ದ ಲೆನ್ಸ್ ಆತೆ ಬಾಯ್ ಪನಕಲಿ ಸಿ ಶೇ ಹಂಚ ಮಲ್ಪೋಚಿ ಬಿಹೇವ್ ಯುವರ್ ಸೆಲ್ಫ್ ಬಾಯ್ ಬಿರತಿಕ್ಕುವೆ ಆಯ್ನಾತ್ ಬೇಗ ಪುಜಿ ಅಮ್ಮ ಇನ್ನು ಮೋನೇನು ಓಕೆ ಬಾಯ್ ಮೆಲ್ಲ